ಎರ್ಮಾಳದಕ್ಕಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಬೋಳದ ಗುತ್ತದಕ್ಕಲು ಸಮ ಸಮ ನಮ್ಮಲ ಐಕ್ಯ ಸಂಖ್ಯೆ 11 ಎರವಾಲ್ ರೋಹಿತ್ ಹೆಗ್ಡೆ ರೆಡ್ಡ ನಂಬರ್ ತೆರಲು ಚೆನ್ನೈ ಕರೆಟ್ ಕೋಟಿಕರೆ ಬೋಳದ ಗುತ್ತು ಸತೀಶ್ ಹೆಡ್ರ ಭಂಜನೆ ನಂಬರ್ ತೆರಲಿಗೆ ಚೆನ್ನೈ ಕರುತ್ತ ಎರಮಾಲ್ ರೋಹಿತ್ ಹೆಗ್ಡೆರ್ನ 11:56 11:90 ಬಾರಿ ಬೇಗ ಬಿಡ್ತಾರೆ ರೆಡೇ ನಿಮಿಷ ಬಿಡ್ತೀರಿ ನಕ್ಕಿಲ್ಲ ದರ್ಖಾಸ್ತು ಬರ್ತಾರ ಭಾಗವಹಿಸಿನ 24 ಜೊತೆ ನಾಬೆರ್ದ ಮಲ್ಲರ್ಲೆಡೆ ಬಿಡ್ತೀರಿ ಕಕ್ಕೆ ಪದ ಪೆರಂಗಾಲ್ ತಗೊಳ್ ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಮಾಡಿದಕ್ಲು ಕೋಟಿ ಕರೆತ್ತ ಮಾಣಿ ನಾಗರಾಜ್ ಶೆಟ್ರನ್ 2ನೇ ನಂಬರ್ ತೆರಲು 11:48 11:76. ಹಲೋ 1 ಗಂಟೆಗೆ ಮಾತ್ರ ವೇದಿಕೆ ಎದುರು ಮೀಟಿಂಗ್ ಬರ್ರೆ ಬಂತ ಸ್ಪರ್ಧೆ ಪುನಃ ಎರಡನೇ ಯಜಮಾನರಕ್ಕಲು ಎರಡನೇ ಮಾತಾಡ್ಬಿಡ್ಪನಕ್ಕಲು ಅಣ್ಣ ಧೈರ್ಯ ಇದೆ ಕೂಡಲೇ ವೇದಿಕೆ ಎದುರು ಬರಲು ಮಾಣಿ ನಾಗರಾಜ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲು ಚೆನ್ನೈ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ತೆರಲು ಕೋಟಿ ಕರೆಟ್ ಚೆನ್ನೈ ಕರೆತ್ತ 11:02 11:32 ಚೆನ್ನೈ ಕರೆತ್ತ ಮಾಣಿ ನಾಗರಾಜ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕಮಂಡಾರ ನೆಲ್ಲು ಚೆನ್ನೈ ಕರೆಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರನ 1ನೇ ನಂಬರ್ ಕೋಟಿ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರು ಚೆನ್ನೈ ಕರೆಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರನ 1ನೇ ನಂಬರ್ ತೆರಲು ಕೋಟಿ ಕರೆಟ್ ಕೋಟಿ ಕರುತ್ತ 11:33 11:73 ಕೋಟಿ ಕರುತ್ತ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರನ 1ನೇ ನಂಬರ್ ತೆರಲು ಕಲ್ಲೇರಿ ದಿಲೀಪ್ ಅವರ ಬೋಡಿಗೇಡಿ ಕಲ್ಲೇರಿ ದಿಲೀಪ್ ಕಂಬಳಗಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲು ಕೋಟಿ ಕರೆಟ್ ನರಿಕೊಂಬು ಕೆದ್ದೇಲು ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರ್ನ 2ನೇ ನಂಬರ್ ಚೆನ್ನೈ ಕರೆಟ್ ಸರಿ ಕೊಡೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ